ತಿಮಾರೆ ದೆಪ್ಪುಗ ದೋಸೆ ಅಲ್ಪ. ತಿಮರದ ದೋಸೆನಾ? ಎಂಚಿನ, ನೀರ್ ದೋಸೆನಾ? ನೀರು ದೋಸೆ. ಇಂಚ ಇರು ತಿಮರದ ಎತ್ತಂದು ಪೋಯಿರಂದಿಲ್ಲಾರ. ನಮ್ಮ ಮುಲ್ಪ. ಸುಮಾರು. ನಡ್ತಿ ಇಡೀ ಇತ್ತ ಪರತ್ ಪೋತುಂಡು. ಅದೇ. ಅವೆನ್ ದೆಪ್ಪುಗ ಇತ್ತೆ. ತಿಮರೆ. ಮಸ್ತ್ ಉಂಡು. ಸುಮಾರು ಉಂಡು, ಪೂರ ಆತುಂಡು ತೂವೊಲಿ. ನನ್ನ ಪೂರ ದೆತ್ತದ್ದು ದೆತ್ತದ್ದು ಅವೇನು ಬೇರ್ಲ ಪಾಡೊಲಿ. ಬೇರ್ ಪಾಂಡ ನನ್ನಲ್ಲ ಎಡ್ಡೆ ಅದು. ಬೇರ್ಲ ಪಾಡೊಲಿ, ಎಡ್ಡೆ. ಟಿಕೆ ತೋಷ್ಪದ ತಿಮರೆ, ತಿಮರೆ ಪೂರ ರೆಗ್ಲ ಗೊತ್ತುಂಡು. ಬೇರ್ಲ ಪಾಡೊಲಿ ಆಯ್ತಾ? ತೂವೊಲಿ. ಇಂಚೆ ತುಲೆ, ಇಂಚೆ ತೋಷ್ಪದೆ, ತೋಷ್ಪಲೆ. ತಿಮಾರೆ ಕಂಡೋಡು ಮಾತ ಆಪುಂಡು. ಅದೇ, ಇತ್ತೆ ಜೋಕ್ಲು ಇಂಚ ತಿಂಜಿನ ದೋಸೆ ಮಂತದ್ದು. ಕಂಡೋಡು ಇತ್ತಿನ ಕಮ್ಮೆನ. ಕಮ್ಮೆನತೆ. ಅವು ಟೇಸ್ಟ್ ಎಲ್ಲ ಉಪ್ಪುಂಡು. ನಮ್ಮ ಇಂಚ ಚಟ್ನಿ ಮಾಡ್ತೀವಿ. ರಡ್ಡ್ ನಮೂನೆ ಬರ್ಪುಂಡು ತಿಮಾರೆ. ಇಂಚ್ ಇಂದು ಒಂಜಿ ತಿಮಾರೆ, ನಾನೊಂಜಿ ತಿಮಾರೆ ತೋಷ್ಪವರ. ಒಂಜಿ ತಿಮಾರೆ. ಕುಡ ಒಂಜಿ ತಿಮಾರೆನಾ? ಅಂತ ಇಂದು ಕೈಪೆ ಉಂಡು. ಇಂದು ಕೈಪೆನ? ಬ್ಲರ್ ಆಪುಂಡು, ಒಂಜಿ ನಿಮಿಷ. ಹಾಂ. ಇಂದು ಕೈಪೆ. ಅವು ಕೈಪೆ ಅತೆ? ಒಂಚೂರು ಕೈಪೆ. ಐಕ್ ಅವು ಮಲ್ಪುಂಡ ನಮ್ಮ ಒಂಚೂರು ಬೆಲ್ಲ ಪಾಡ್ದು ಒಂಚೂರು ಟೇಸ್ಟ್ ಮಲ್ತದ್ದು ಚಟ್ನಿ ಮಲ್ಪೊಲಿ. ಅತೆ. ಹ್ಮ್. ಇಂದೆಕ್ಕದಲ್ಲ ಪಾಡೋಡು, ಇಂದು ಪರಿಮಳ ಅತೆ? ಪಾಡೋಡು. ಇಂದೆಲ್ಲ ಪರಿಮಳ ಅತೆ? ಹಾಂ, ಇಂದೆಲ್ಲ ಪರಿಮಳ. ಚಟ್ನಿ ಮಲ್ಪುಣ ಒಂಚೂರು ಪಾಡೋಡು ಬೆಲ್ಲ. ಅದೇ. ಸರಿ, ಅಪ್ಪಂಡ ಪೋಯತೆ ನಮ್ಮ. ಇನ್ನು ಬಳಂತರಿ ಕೊಡೆ ರಾತ್ರಿ ನೆನೆತು ದೀತೆ, ಒಂಜಿ ರಡ್ಡ್ ಪವಾರಿ. ಐಕ್ ಬೊಕ್ಕ ತಿಮಾರೆ ದೆಕ್ಕದ ಪೂರ ಆಂಡ್. ನನ್ನ ಇನ್ನೇನು ಕಡೆಯೋಡು. ಕಡೆದು ಸಣ್ಣ ಕಡೆಯೋಡು. ಒಂದು ಗಾಂಧಾರಿ ಒಂಚಿ, ಒಂಜಿ ಚಮಚ ಜೀರ್ದೇರಿ ನೀನು ಪಾರ್ದು ಕಡೆಯೋಡು ಈ ಅರಿಲ. ಖಾರ ಗೇತು ಬೋಡ ಆತೇನೆ. ಖಾರ ಬೋಡಂಡ ಖಾರ ಮಲ್ಪೊಲಿ, ಇದರಿಂದ ಚಪ್ಪೆಲ್ಲ ಮಲ್ಪೊಲಿ. ಇನ್ನೇನು ಪಾರ್ದು ಪೂರ ಕಡೆಯೋಡು. ನಮ್ಮ ನೀರು ದೋಸೆಗಿಂಚ ಕಡೆ ಪಂಚನೆ ತೆಲುಪು. ಸಣ್ಣ ಕಣ ಕಡೆಯೋಡು. ಒಂತೆ ಉಪ್ಪು, ನೆನ್ಪು, ಒಂತೆ ನೀರು ಪಾರ್ದು. ಕಡೆಪುನೆ. ಕಡೆಯೋಡು. ಬೊಕ್ಕ ಇಟ್ಟಿ ಮಾರೆ. ತಿಮ್ಮರೆ. ಜೋಕ್ಲೈಕ್ ಮತ್ತೆ ಎಡ್ಡೆ. ಎಡ್ಡೆ ಅತೆ. ಕಾಂಡೆಲ್ಲ ಹಾಕುದು ಅಂತ ಗುದ್ದುದು ರಸ ಮತ್ತೆ. ತುಲಿಗೆ ಎಡ್ಡೆ ಅತೆ. ಹಾ. ಏರೆಗ್ಲ ತಿನ್ನೋಲಿ. ಹಾ, ಏರೆಗ್ಲ ತಿನ್ನೋಲಿ. ಕಾಂಡೆಲ್ಲ ಹಾಕುದು. ಖಾಲಿ ಬಂಜಿಗೆ. ಖಾಲಿ ಬಂಜಿ ಒಂಜಿ ಒಂದು ಒಂಜಿ ಚಮಚ ಕೊರೊಡು ಜೋಕ್ಲೆ. ಐತ ರಸನ? ರಸ. ಇಟಿನ ಖಾಲಿ ಇರೆ ತಿಂಡಲ ಆಪುಂಡೆ. ಹಾ, ಇದೆ ಮಲ್ಲ ಜೋಕ್ಲೆ ಕಂಡ ಅಗ್ಗಿದುಲ್ಲ ತಿನ್ನೋಲಿ. ಇಲ್ಲೇ ಜೋಕ್ಲೆ ಕಂಡ ಕಾಂಡ ರಸದಿತ್ತದು ಗುದ್ದುದು ಮೆದುಳು ಕೆಟ್ಟೆ. ಸರಿ ಅಪ್ಪ, ನಾವೇನು ಕಡೆಕಾನೆ. ಅಂತೆ ಕಡೆಕ ಒಂದು ಸಣ್ಣ ಅಂಡು. ಕಲ್ಲುಡ್ಲ ಕಡೆಯಲ್ಲಿ. ಹಾ, ಕಲ್ಲುಡ್ಲ ಕಲ್ಲು. ನಾನು ಮಿಕ್ಸಿಡ್ ಪಾಡಿಯ. ತಿಮರೆದ ಪರಿಮಳ ಬರುನುಂಟು. ಏನಾನ ತೆಲುಪು ಮಲ್ಪುನೆ, ನಮ್ಮ ನೀರು ದೋಸೆಗೆ ಎಂಚ ಮಲ್ಪಂಚ. ಜೋಕ್ಲೆಗ್ ಬಾರಿ ಎಡ್ಡೆ ಐತ ರಸ ಕೊರಂಡ. ಜ್ಞಾನಶಕ್ತಿ ಹೆಚ್ಚಾಪುನಂತೆ. ಉಂಡೆ ಈ ಮಾತ ಕಂಡ ಇತ್ತಿನಕ್ಲೇನು ಅಲ್ಪ ಬರೀಟ್ ಉಪ್ಪುಂಡು. ಇನ್ನು ನಮ್ಮ ಚಟ್ಟಿಡ್ ನಡ್ತಿನ ಒಂಜಿ ಬೂರು ನಂಡ ಆಪುಂಡು. ಚಟ್ನಿಲ ಹಾಪುನತೆ ತಿಮರೆದ? ಚಟ್ನಿಲ ಆಪುಂಡು. ಸುಮಾರು ಮಲ್ ಮಲ್ಪರ ಹಾಪುನ, ತಂಬುಳಿ, ಚಟ್ನಿ. ಅದ ಮಲ್ಪನೆ ನೀರು. ಉಂಡೆ ತೆಲುಪು ಯಾವ ಉಪ್ಪು ಎರಡು ಅಂತ ಪಾಡೋದು. ಈ ತೆಲುಪು ನಮ್ಮ ನೀರು ದೋಸೆಗೆ. ನೀರು ದೋಸೆ ಪಂಚೆನೆ. ಇದು ಎಂಚಿನ ಪಂಡ, ಇಂದು ಎಂಚಿನ, ತಿಮರೆದ ನೀರು ದೋಸೆನೆ. ನೀರು ದೋಸೆ. ನಿಕ್ಲಲ್ಲ ಅವರ ಟ್ರೈ ಮಲ್ಪುಲೆ. ಅವರ ನಿಕ್ಲೋರ ಟ್ರೈ ಮಂತು ತೂಲೆ. ಎಂಚ ಆಪುನಂದು ಪಕ್ಕ. ಇಂಚ ಆಪುಂಡು. ತೂವಲಿ. ಅಂದಲ್ಲರ. ಚೂರು ಎಣ್ಣೆ ಪಾಡ್ದು. ಇದು ಬಾರೆದ ದಂಡು. ಅಂಚಲ ಮಲ್ಪೊಲಿ ಅತ್ತೆ ನೀರು ದೋಸೆ? ಕರ್ಬದ ಕಾವಲಿ ಇಡ್ಲ ಮಲ್ಪೊಲಿ, ನಾನ್ ಸ್ಟಿಕ್ ಇಡ್ಲ ಮಲ್ಪೊಲಿ. ಅಂಕ್ಲು ನಾನ್ ಸ್ಟಿಕ್ ಮಲ್ತ ತೋಷ್ಪೊಂದಿಲ್ಲ. ಕರ್ಬದ ಕಾವಲಿ ಉಂಡು ಅಂಡ ನೆಡ್ದು ಎಂಕ್ಲಿತ್ತೆ ಮಲ್ತೊಂದಿಲ್ಲ. ಪಚ್ಚ ಆತುಂಡು ದೋಸೆ. ನೀರು ದೋಸೆ ನಮ್ಮ ನಾರ್ಮಲ್ ನೀರು ದೋಸೆ ಮಲ್ಪ ಅತ್ತೆ? ಹಾಂ, ಮಲ್ಪ. ಇದು ಒಂದು ಸ್ಪೆಷಲ್ ಮಲ್ಪ. ಕೆಲವರಿಗೆ ಗೊತ್ತುಪ್ಪು, ಕೆಲವರು ಮತ್ತೆ ಮರೆತು ಪೋತೇರ ಅಂದು ತಿಮರದ. ಮತ್ತೆ ಏತ್ ತಗೊಳ್ಳಿ. ಪಾಡೊಂದಿಲ್ಲ. ಒಂದ್ಸಲ ಮಲ್ಪೊಲಿ. ಇಕ್ಲಾಗ ಎಂಚ ಸುಲಭ ಆಪುನ ಅಂಚ ಮಲ್ಪೊಲಿ ಅದೇ. ನೀರು, ತಿಮರದ ನೀರು ದೋಸೆ ಅಂಡು ಬೆಚ್ಚ ಬೆಚ್ಚ ಉಂಟು. ಐಕದಲ್ಲ ಚಟ್ನಿ ಎಂಚಿನ ಚಟ್ನಿ? ಚಟ್ನಿ ಹಾಕೊಂಡು, ಸಾಂಬಾರು ಇತ್ತಲ್ಲ. ಸಾಂಬಾರು ಇತ್ತನ್ನಲ್ಲ ಹಾಕೊಂಡತೆ ಪಲ್ಲೆ. ಜೋಕುಲು ಅಂಚ ತಿಂಡಿ ಜಿಂಡ ದೋಸೆ ಮಂತು ಕುರುಳಿ. ಪಂಡ ಇಂಚ ರಸ ಮಾತ ಪರ್ಪುಜೆರತೆ ಕೆಲವೇರು. ಜಿಂಡ ಇಂಚ ದೋಸೆ ಮಲ್ತದು. ಇಜಿನ ಚಟ್ನಿದ ರೂಪಡು. ಚಟ್ನಿ ಮಾತ. ತೂತ್ ಪನ್ಪರ? ನೀರು ದೋಸೆ ಅಂಡ್ ಬೆಚ್ಚ ಬೆಚ್ಚ ಉಂಡು. ಅದೇ. ಅವರ ಟ್ರೈ ಮಲ್ತು ತೂಳೆ, ತಿಂದು ತೂಪೆ, ಎಡ್ಡೆ ಆಗ್ತುಂಡು. ಎಡ್ಡೆ ಆಪುಂಡ? ಎಲ್ಲ ಒಂಜಿ ತೂವೊಲಿಯಾ ಟೇಸ್ಟ್ ಒಂದುಲ್ಲೆ. ಇಂಚ ಫಸ್ಟ್ ಯಾನ್ ಖಾಲಿ ತಿಂದು ತೂಪೆ. ಶೋಕಾತು. ಖಾಲಿ ಎಡ್ಡೆ ಆಪುಂಡು. ಒಂದು ಸೈಡ್ ಸಾಂಬಾರ್ಲ ಉಂಡು, ಚಟ್ನಿ. ನಿಕ್ಲೆ ಚಟ್ನಿಲ ಮಲ್ಪೊಲಿ, ಸಾಂಬಾರ್ ಸಾಂಬಾರ್ ಉಂಡು. ಖಾರ ಎಲ್ಲ ಉಂಡು. ಖಾರ ಅಲ್ಲ, ಗಾಂಧಾರಿ ಮುಂಚಿದ ಖಾರ. ಬೊರ್ಚಿಂಡ ಬೊರ್ಚಿ ಇಂಚ ಖಾಲಿ ಚಪ್ಪೆಲ್ಲ ಮಲ್ಪೊಲಿ. ಅಡಾತ ನಿಕ್ಲು ಅವರ ಟ್ರೈ ಮಲ್ಪುಲೆ. ಈ ವಿಡಿಯೋ ಇಷ್ಟ ಅಂದಿತ್ತು ನನ್ನ ಒಂಜಿ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪುಲೆ. ನನ್ನ ಆತಲ ತುಳು ರೆಸಿಪಿಲು ಪೂರ ಬರ್ರ ಉಂಡು, ತೂವೊಂದುಪ್ಪುಲೆ. Thank you.